ಅದು ಅವನ್ ಮಲ್ಲ ಕಾರ್ ದೇತನ್ಗನ ಅದಾ ಸುದೀಪ್ ಮಲ್ಲ ಕಾರ್ ದೇತನ್ಗನ ಅಬ್ಬ ನಮ್ಮ ಫ್ಯಾಮಿಲಿಗೆ ಯಾವ್ಜಿ ಮಲ್ಲ ಒಂದು ಕಾರ್ ದೆಪ್ಪುಗ ಅವ ಏನವ ಏನು ಅವ ಯಾವ ಡ್ರೈವರ್ ಯಾರು ಡ್ರೈವರ್ ಯಾರು ಡ್ರೈವರ್ ಯಾನ್ ಗಾಡಿ ಕಲ್ಪುವೆ ನಿನ್ ಗಾಡಿ ಕಲ್ಪಾರ ಒಕ್ಕ ನೆನ್ನ ಆಯ್ತು ಸುಮಾನ್ ಗಾಡಿ ಅಡೆ ಮುಟ್ಟ ಬರ್ಕೊಂಡ್ಗೆನ ಪೇಪರ್ ಬರ್ರು ಹಾಡ್ದೆ ಒಕ್ಕ ಇನ್ನೇನು ಬರ್ಸ ಇಜ್ಜದ ಯಾಕಡೆ ಕಾಂಡನ್ ಚೂರಿ ಇತ್ತು ಗೋಡನ ಬಲಿಕ್ಕಿರ ಗೋಡೆ ಬಲಿಕ್ಕಿರು ಇಲ್ಲ ಅಟ ಬಾರಿ ಇಲ್ಲ ಅದ ಮುಚ್ಚೇರಿ ನೀರಿತ್ತನ ತುಯ್ಯನ್ನ ಫುಲ್ ಇತ್ತು ನಮ್ಮ ಅಂತೂ ಇನ್ನೇ ಇದ್ದತ್ತ ಇದು ಕಣ್ಣು ಮುಚ್ಚಿದ್ದಾರ ಹೆಂಗೈತ ನೆನಪೇ ಇತ್ತು ಓ ಕಥೆಯನ್ನೇ ಆಂಟಿ ಆಂಟಿ ಗಿಟ್ಟು ತಾನೆ ಬೇಕು ಕಿಟ್ಟು ఆయన ಫ್ರೆಂಡ್ ಕಿಟ್ಟುನ ಫ್ರೆಂಡ್ನ ಅಕ್ಕ ನೀನು ಆಟಿ ಉಲ್ಲಾರಲ್ಲ ತೊಂದು ಬರ್ರೆ ಅಂಚಿ ಬರೋಡೆ ಅಂಚಾಯ ಬತ್ತಿಜ್ಜಿ ಅಕ್ಕಲು ಅಡೆ ಬೋಪೇರು ಅಂಚ ಗಮ್ಮತ್ತ ಆಗಿನ ಕೋರಿ ಪುರ ಗಮ್ಮತ್ತು ನಮಕ್ ಬಯ್ಯಾಡು ಉಂಡದ ಕೋರಿ ಪುರ ಮಲ್ಪುಗ ಇಟ್ಟು ದೇವಸ್ಥಾನ ಕೋರಿ ಪುರ ಬಲ್ಪು ತಿಂದು ಬಾರ ಬಲ್ಲೆ ಅಂತ ಈ ದಾಲಪ್ಪು ಆತೆಂತ ಈ ಬಂಜಿಗ್ ದಾಲಜ್ಜಿ ಆಂಟಿ ಒಂಜಿ ಲೊಟ್ಟ ಬೇರ್ ಬರ್ದು ಇದು ಮಾಲದಟ್ಟ ಬರ್ದು ಅಂತ ನನ್ನ ಪುಣ್ಯವಾದ ಬೇರ್ ಬರ್ದು ಚಾ ಬರ್ದು ಮಾಲೆ ಅಲ್ಲಿಯ ನೆಟ್ಟು ಎಂಜ ಉಲಯ ಸರ್ತ ಕೊಡ್ಯಾಡ್ಕ ಕೊಟ್ಟೆಡ್ಕ ಸರ್ತ ಉಲೈ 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 ಮುಂಚಿ ಉಲಾಯ್ ಮುಂಚಿ ಹಾ ಹಾ ಸರ್ತ ಒಳ್ಳೆ ಬೀಳುವ ಇದು ಬೆಲ್ವಾಯ ಅಲ್ಲ ಅಂತ ಒಂದೇನ ದಾದದಿಲ್ತ ರೊಟ್ಟಿ ತಿಂತೆ ಬಾಲೆ ಚಿನ್ನದ ಹತ್ರ ಕೊರಿಯ ಬಾಲೆ ಚಿನ್ನದ ಮಾತ್ರ ಕೊಡ್ತಜಿ ಡೇಯ್ ಕೊರ್ಪು ಜನ ಇತ್ತೆ ಡೇಯ್ ಏತ್ ವರ್ಷ ಅಂಡಲ್ಲ ಈಗ 7 ವರ್ಷ ಅಂಡಿ 18 ವರ್ಷ ಮಟ್ಟ ಕೊರುಡು ಗೊತ್ತುಂಟ खजाव लगे अंडर रोड खजाव तक बुड़क जेरता ईत पूरा सवलत मारे रोड खजाव नम्म अल्प तूला आता ನಮ್ಮ ಅಲ್ಪ ಪೂರ ರೋಡ್ ಕಾಣತ್ ಬಾಡು ಅಲ್ಪನೇ ಖಜಾವದೊಂದು ಉಂಡು ಅಂಡಲ ಬಾಡು ಇರೋದಕ್ಕಲೆಗೆ ಬಂಗ ಫುಲ್ಲೇರು ಬಿರಾವಡು ದಕ್ಕಲೆ ದಕ್ಕಲೆ ಮುಂದೇರು ಬೊಕೇಜಿನ ಅವೆನ್ನೆ ಗೊತ್ತುಂಡ ಕಾರ್ ಚೇಂಜ್ ಮಾಡ್ತಾರೆ ಅಂದು ಬರ್ಲೆ ಕುಂದುಂಡಾಯ್ತಲ್ಲ ಓಡೆ ಜಪ್ ಕ್ಲಾಸ್ ಮಾಡು ಡ್ರೈವರ್ ಇಲ್ಲ ಕ್ಲಾಸ್ ಮಾಡು ಡ್ರೈವರ್ ಪೆಟ್ರೋಲ್ ಬಂದ್ಬಿಡು ಪೆಟ್ರೋಲ್ ಕ್ಯಾಪ್ ಓಪನ್ ಡಿಕ್ಕಿ ಓಪನ್ ಎಂಡ ಬಂದ್ಬಿಡು ಡಿಕ್ಕಿ ಮಾಡು ಮತ್ತೊಂದು ಬೋಯ್ ಮಾರೆ ಅಲ್ಲೇ ಕೊರ್ರೆ ಬರ್ಲಿ ಐಫೋನ್ ಐಫೋನ್ ಒಂದ್ ಸೈಡ್ ಕರೆಕ್ಟ್ ಗೆಂಡು ಒಂದ್ ಸೈಡ್ ಮಾತ್ರ ಅವನಿಗೆ ಫಸ್ಟ್ ಕೊರ್ರೆ ಇದ್ದ
ಆಂಟಿ ಆಂಟಿ ರಾಧೆ ಕೃಷ್ಣ ఆయన గడ్డ ఉండదు అవు రౌడీ రంగప్పని
ಇಲ್ಲ ಇಲ್ಲ ಸೀರಿಯಲ್ ಆಗಿಲ್ಲ ಸೀರಿಯಲ್ ಇಲ್ಲ ಅದು ಉಂಟಲ್ಲ ಅವ್ಯಾ ಜಾರುಂಡೆ ಇಲ್ಲ ಜಾರುಂಡು ಕಾಜಿದೆಯರುಂಡು ಬನ್ನಿ ಕಾಗಿದೆಯರುಂಡು ಗೊಬ್ಬುನ ಎಲ್ಲ ಬಾಳ ಗೊಬ್ಬುನದ ತೊಂದ್ರೆ ಎಂಕಿನ ಚೀಲನೆ ದೀಪ ಮಲ್ಲ ಎಲ್ಲ ಕೈ ಕಾಲವೆಂದು ಉಂಡೆ ನೆನ್ ಕಾಲಾರ್ನೆ ಹೌದು ಎಲ್ಲ ಒಂದು नहीं और दिक्कत दृष्टि नहीं करते नोट का ऐसा रही ಇದು ಅವನ್ ಇದು ಬರಲ್ಲ ನಾವು ಮ್ಯಾಚ್ ಹಾಕೊಂಡು ಕಲರ್ ಇದು ಬರ್ತದೆ ಅವು ಕಲರ್ ಅವು ಎಲ್ಲಿ ಹಾಕೊಂಡಿರಿ ಸೈಜ್ ಅವು ಮಲ್ಲ ಉಂಟು ನಾನು ಏರು ನೆನೆಟ್ಟು ಮಲ್ಲ ಉಂಡದೆ ಅಲ್ಲ ಬಡತೋರಿಗೆ ಹೆಂಗೆ ಹಾಕೊಂಡು ಒಂದು ಕಲರಾ ಓಪನ್ ನೀರು ಯಾರು ಲಂಚಿನ ಮಾಡುವಂತ ಈ ನೂಲಿಗೆ ಇಷ್ಟ ಒಂದು ಎಷ್ಟು ಇಷ್ಟ ಅದನ್ನು ನಾವು ಇಂಜನಲ್ಲ ಅಂತ ಹೋಯ್ತು ಎಂಜೋ ಆಯ್ತು ನಾವು ಬರ್ತಿ ಅಮ್ಮ ಅಮ್ಮ ಒಂದೊಂದು ಹೋಗಲ್ಲ ಇಲ್ಲದಿತ್ತು ಅತ್ತ ಮೌಲು ಉಡುಂಬಾರಿ ನಮಗೆ ಅಮ್ಮ ಒಂಜೊಂದು ಎರ್ದು ಎಲ್ಲಿಜ್ಜೆ ಮುಪ್ಪತ್ತೊಂದು ಓಕೆ ಮುಪ್ಪಾನೆ ಮುಪ್ಪಾನೆ ಅಮ್ಮ ಒಂದೊಂದು ಬರ್ತೇನೆ
निकले ये तो सुतु तिरगोड़ी है ಐಕೆ ದಿಲೆ ಚಂದ ಹೆಲ್ಮೆಟ್ ರಿಟರ್ನ್ ತೆಪ್ಪುಂಬೆ ಮಾತ್ರ ನಮ್ಮ ಓಡೆ ಬತ್ತಿ ಡ್ರೈವರ್ ಮುಸುಂಟೆ ದೆತ್ತಿ ಡಿಜೆ ಪಾಡೆ ಸೋಕು ಗುದ್ದಾಲ ಸೋಕು వచ్చన్న ఇంకా ఫస్ట్ తరచెప్తా आंटी आंटी इधर बड़ा पुंडी है बड़ा अपना दाला तिनका ना तुम्हारा है ना मंजन अंदर पे दिन का मैगी मिले
ನಾನು ಮಲ್ತಿನ್ಕ ಅಂದ ಮಲ್ತದಿನ್ ಪುನಃ ಮಲ್ತಿದ್ದಿನ್ಕ ಓಕೆ ಆಯ್ತಾ ಪ್ಲಾನೆಟ್ ಇದ್ದ ದೇವಸ್ಥಾನ ಹೋಗಿ ಬರ್ತದ ನಮ್ಮ ಅವೇ ದೇವಸ್ಥಾನ ಒಂದು ಆಲಜ್ಜ ಅಂತ ಮಧ್ಯಾಹ್ನ ಊಟ ಒಂದು ತುಂಡಾದು ನಮ್ಮ ರಪ್ಪ ಬರ್ತದೆ ಅಂದು ಕೊಡ್ಡೆ ಒನಸು ಬರ್ತೀನಿ ಇವೆ ಹಿಡಿದಿದ್ದೇನೆ ನಂದು ನೀರು ಬಡಾಪು ನನಗೆ ಕಾದಾಂಟೆಲ್ಲ ಕರಿಯಾರ ಅಂದ್ರೆ ಡ್ರೈವರ್ ಅನ್ನ ಸಿಗಣ ಧರ್ಮ ಬರ್ತಿರ್ತೀರ ಸಿಲೋನಿ ಅದಕ್ಕೆ ಏನು ಬರಲ್ಲ ದೇವಸ್ಥಾನ ಕೊನ ಮೀನ್ ಕತ್ತೊಂದು ಮೀನ್ ಕೊನದು ಫ್ರೈ ಮನ್ಸ್ಕನ ಇಲ್ಲ ಫೋನಾಗತ್ತಿ ಅಲ್ಪ ಬೋದು ಅಲ್ಪ ಬೋದು ಎಣ್ಣೆ ಮಲ್ಕೊಂಡು ತೂಕ ಅಲ್ಪ ಬೋದು ಎಣ್ಣೆ ತುದಿಪ್ಪುದು ಅಪ್ಪ ಅಲ್ಪ ಬೋದು ನಾನೆಲ್ಲ ಮಲ್ಸ್ಲೈಟ್ ಬಂಜಿ ಬೋ ಮಾರ ಎಲ್ಲಿ ಕರ್ಕೊಂಡು ಹೋಗ್ತಾ ಹೆಚ್ಚ ಮಕ್ಳಿಗೆ ಎಲ್ಲ ಸತ್ಯ ಹೇಳಿ ಎಲ್ಲಿ ಕರ್ಕೊಂಡು ಹೋಗ್ತಾ ಇದೆಯಾ ಕರ್ಕೊಂಡು ಹೋಗ್ತೀಯ ನಮ್ಮ ಕೈ ಕುಂಬಾರ್ನಿಗೆ ಬಾಯ ಪುಚ್ಚಕ್ಕೆ ಇರ್ತೇನೆ ಅಂದೆ ಬಿಸಾತಿದುವುದು ಮೇಲೆ ಉಂಟು ಒಂದು ಜಿಪಿ ರೈಟ್ಲ ಕಟ್ಟುಗೆ ದಾದ ಬೋರ್ಡು ಸುದೀಪ್ ದಾದ ಬೋರ್ಡು ಬರ್ಲಿ ಒಂಜಿ ಬಾಲ ಉಂಡಿಗ ಜೋಕ್ಲೆಲ್ಲ ಕಾಣ್ತೆ ಬಾಲ ಉಂಡು ಗೊತ್ತಾರೆ ಯಾವ್ರು ನಿಮ್ದು ಇಬೆ ಏರಗಿ ಆಂಡಲ ಬಾಯ ಆಯ್ಲ ನಿku ತೆಪ್ಪಿದಾರಾ ನಿku ಲುಕ್ಕುಲ ಅಂದ ಇದು ಮಾತಾಡ್ಲಾರಪ್ಪ ನಾನು ಮಾಡಪ್ಪ ಜ್ಯೋತಿ ನಂದು ಕ್ಯಾರೆಟ್ ಉಂಟು ಒಂದು ನಿಮಿಷ
ಕ್ಯಾರೆಟ್ ಬೇಕು, ಈರುಳ್ಳಿ ಏನು ಗೊತ್ತಿದ್ದೆ ನಾನು ವೀಕ್ಷ ಉಂಟಲ್ಲ ಬಗಲು ಒಂದೆ ನಾನು ನಮ್ಮಗೆ ಈರುಳ್ಳಿ ಈರುಳ್ಳಿ ಅವಿತ ಬಿಲ್ಲು ಬೇತೀನಿ ನೆತ್ತ ಬಿಲ್ಲು ಬೇತೀನಿ ड्राइवर बुद्ध बुद्ध सचिन सचिन ओ सचिन ड्राइवर बुद्ध ड्राइवर चालू आज रुपए torta nikillu ಅವನು ಮಲ್ಲ ಬಕೆಟ್ ಕೊಂಡು ಬರ್ತಾ ಮಲ್ಲ ಕೊಂಡು ಬರ್ತಾ ನಾನು ಲಗಾಡ್ದೆ ಕೋಲ್ ಬತ್ತೊಳ್ದ ಜ್ಯೋತಿನ ಕಾಲೇ ಮುರಿದು ಹೋಯ್ ಉಂಡಕಲ ಓಡಬೇಡಿ ಕಾಸ್ ಕೊಡ್ನೆ ಸೀದಾ ಹೋಗೋಣ ನಮಗ ಹೋಯ್ ಅದುಲ್ಲ ಎರಡು ಮಂತ್ ಯಾವ ಮಾಡಿ ಹಾಯ್ ಸ್ಪ್ರೈಟ್ ಯಾಯ್ತು ಅವಳು ಬೊಪ್ಪನ್ ಚಿತ್ತಿನಕ ಮ್ಯಾಂಗೋ आवाज सर पता आज करिए आज फ्राई करिए आज एकला नडीता ಉಂಟು या परपु जन्ना या परपु बिडते ಅವೇನ್ ಬರಲಿ ಅಲ್ಟ ಬರ್ಲಿ ಬೇಜನ್ ಮಾತ್ರ ಪರೋಡ್ಸಿ अव माता अत्ता तनकी मिक्स मात्र मात्र परपु नाही ಇದನ್ನ परपु जे अव माता पररे बंदी अव हेल्थ हाल निकले ಗೊತ್ತಿತ್ತು भले कुल्लगा ಏ ನಾನು ಅದು ಅಡ್ಸು ಬಿಂಗೋ ಇಂಕ ಬೋಡು ಒಂದು ಕಾಯಿ ಟಿಕ್ಕಾ ಅವ ತೊಟ್ಟೆ ಉಂಡು ಯಾನ್ ಸೇಫ್ಟಿ ಅಪ್ಪ ತನವೆ ಯಾನ್ ಗೋಡೆ ಪೊಚ್ಚಿ ದಿಕ್ಕಿಯೋ ಬಲಂಪಿಯಾ ಈ ನೆಚ್ಚಿ ಬಲ ಹಾ ವಾವ್ ನಾನು ಕೊಡ ಜನ ಬರ್ತಾರ ನಲ್ಲಕ್ಕ ಕಲಿಬೋಡ ಯಾನ್ ಗೊತ್ತೈರೆ ಕಲಿ ಬಿಂಗೋ ತಿನ್ನಿರಿ ಯಾವಿ ಬಿಂಗೋಗೆ ನೀವು ಚಂಜಾ ನೀರು ಬರ್ಕೊಂಡು ಹೋಗ್ತೀಯಾ ತೋರುಂಡ್ಯಾ ಮಾಡಿ ನೀರು ಹೋದ್ ಬರ್ತೀನಿ ಬಿಂಗೋಗೆ ಬಿಂಗೋಗೆ ಇನ್ನು ಪರ್ಲೆ ಬಡ್ಡದು ಕುರ್ನಿಯಾನು ಓ ಚೆಲ್ಲಿನಿ ಮುರ್ಚೆಂಗ ಕಲಿ ಬಾರ್ರೆ ഞാൻ പുജർതി ബൊക ಅಲ್ಲ ബൊക ഞാൻ ಬಿರುವೆ ಇದರ ನೀರು ಕಲಿ ಬರ್ಲಿ ಬಿಂಗೋ ಬಿಲ್ಲ ಬಿಲ್ಲ ಬಾರೆ ಬಿರುವ ನೆಂಜ ಅಂತೀನಿ ಬಿರುವ ಇಸ್ ಬಿಲ್ಲವ ಈ ಪೂಜಾರ್ದೆ ಆತ ഞാൻ ಬೈದೇದಿ ಈರಿಯಪ್ಪ ಬೈದಿದಿ ಐರಿ ಬೈದಿದಿ ಬೈದೇದಿ ಪಂದು ಅವೇ ಗೊತ್ತು ಜಲೆ ಈ ರೀತಿ ಒಂಜಿ ಮುಗಲಿ ಪರ್ದು ಕೊರ್ಪರ ಹೆಂಗ್ ಕಟ್ಟ ಇರೆದು ಪೂರ ಕೊರಿಯಂಡ ಅವಳು ಬಾಕಿ ತಕ್ಕದ ಅದನ್ನ ಕಣ್ಣು ಐತೆದ ನನ್ನ ಈಲ ಪರ್ ಎಂದ ಈ ಪರ್ ಏ ತಪ್ಪಚ್ಚಿ ಮಾಡಿ ಏಯ್ ಸ್ವಚ್ಛ ಭಾರತ ನನ್ನ ನೆಟಿ ಇಜ್ಜಿ ಉಂಡು ನನ್ನ ನ ಹೆಂಗ್ ಬರ್ಚಿ ಬರ್ಪುಜಿ ಏ ಪರ್ ಪರ್ ಏ ಪರ್ ಪರ್ ಆಯ್ತು ಮುಂಡ ಅಂದು ಹೆಂಗಿ ಇಂಗೋಡು ಈರ ರಾತ್ರಿ ಬರ್ಪುಂಡು ಎಡ್ಡೆ ಮುಟ್ಟೆ ಬತ್ತೊಂದು ಮೀಂದ ಅವನಿಪ್ಪು ರಕ್ಷಿತ ಅವನು ಆನೆ ಅಡೆಬೋದು ಏ ಎಂಕ್ಲ ಅವ್ಳು ಮೀದಿತ್ತೆ ಅಡೆ ಬೋಲೆ ನೀರು ಬೋಲೆ ಏದು ಸೋಪನ್ನು ಗೊತ್ತುಂಡ ಆನೆ ನೀತು ಸೈದು ಏಟ್ ಏ ಕಲಿ ನಂದಿಗೆ ಆತ ಕಲಿ ಎಡ್ಡೆತ್ತು ನನ್ನ ನೀತಿ ನಿಜ ಆಯ್ತ ಪಾಪ ಆಯ್ ಬಾಡಿಗೆ ಹೋಗ್ತಿ
ಆಯ್ತು ಬಾರಿ ಖುಷಿ ಹಬ್ಬಕ್ಕಲ್ಲ ನಡೆದ ಕಾಡೇಜಿಗೆ ಬಂದಿದ್ದೆ ಅಂದ നല്ല കൊഞ്ച് പദ്യ പല്ലേ ಹಾ ಪದ್ಯ ನಿಕ್ಕೇರಿ ಇಷ್ಟ ಪಿಕ್ಚರ್ ಏ ದಾನ್ಯ ಮಾತಾಡಲ್ಲ ರವಿಚಂದ್ರನ್ ಇಷ್ಟ ರವಿಚಂದ್ರನ್ ಎಂಕಿ ಇಷ್ಟ ಬರ್ತೀನಿ ರವಿಚಂದ್ರನ್ ಇಷ್ಟ ಪ್ರೇಮಲೋಕದಿಂದ ಬಂದ ಪ್ರೇಮದ ಸಂಗೀತ ಮಾತೆ ಬರ್ಪುಂದೆ ಮತ್ತೆ ಬಣ್ಣ ಅಂಚೆರ ಬಲ್ಲಿ ಆ ಬಕ್ಕ ಬರ್ಪುಂಜಿ ರವಿಚಂದ್ರನ್ ರವಿಚಂದ್ರನ್ ಇಷ್ಟ ನಿಕ್ ರವಿಚಂದ್ರನ್ ಬರ್ಚಿ ನಿಕ್ ಶಿವರಾಜ್ ಕುಮಾರ ಎಂಗ ರವಿಚಂದ್ರನ್ ಇಷ್ಟ ಇದಕ್ಕೆ ನಾನು ಮೂಜಿ ಸ್ಟಾರ್ ಪಾಡ್ದಿ ಒಡ್ಕ ಓ ದೇವರೇ ಈ ಬಾಜಿ ಕುಟ್ಟಿ ಎಲ್ಲ ಮಗೆ ಬರ್ಪುಜೆ ಮಾರೆ ರಾಯ ಪಕ್ಕಡೆ ಪನ್ಪು ನಾವ ಅಪ್ಪಜನ ಎಜ್ಜಪ್ಪ ಎಂಕ ಸೀರಿಯಲ್ ಇಡು ಸೀರಿಯಲ್ ದ ಹೀರೋಯಿನಿ ಎಂಕ ನೆತ್ತ ಹೂ ಸೀರಿಯಲ್ ಲೀಲಾ ಇಷ್ಟ ಎಂಕ್ ಶೀಲಾ ಲೀಲಾ ಲೀಲಾ ಹಿಟ್ಲರ್ ಕಲ್ಯಾಣದ ಲೀಲಾ ಸೀರಿಯಲ್ ಮುಖ್ಯ ರಜ್ಜಿ ಮಾರೆ ಗೊತ್ತ ಆಯ್ಲ ಇಷ್ಟ ಎಂಕ್ ಏರ್ ಗೊತ್ತುಂಡ ಡ್ರೈವರ್ ನಕ್ಕೆ ಬಿಟ್ಟು ಚೂರು ಪತ್ತಲೆ ಒಟ್ರಾಸಿ ಬೋಪಿ ಹಿಟ್ಲರ್ ಇಷ್ಟ ಎಂಕ್ ಹಿಟ್ಲರ್ ಕಲ್ಯಾಣ ಹಿಟ್ಲರ್ ಕಲ್ಯಾಣ ನಾನು ಹಿಟ್ಲರ್ ಕಲ್ಯಾಣ ಸೀರಿಯಲ್ ಪೂರ ತೂರ್ಪೆ ಇಷ್ಟ ಬಗ್ಗೆ ಸುಧಾರಾನ್ ಇಷ್ಟ ಅಲ್ಲೊಂದು ಸೀರಿಯಲ್ ಡುಲ್ಲೋಲ್ದುಲ್ಲ ಉಮಾಶ್ರೀ ಉಮಾಶ್ರೀ ದಾನೆ ಪುಟ್ಟಕ್ಕನ ಮಕ್ಕಳು ಪೂರ ಬೊಕ್ಕ ಬೊಕ್ಕ ಮಾತ ತೂರ್ಪೆ ಬೊಕ್ಕಂದು ಕಂಬಳದ ಏ ಹೋವತ್ತ ದೇವರೇ ನಮ್ಮನ ಕಾರಿಲ ಗಾಡಿ ಹೋಂಡ ಅಂದದ ನಾಲ ಅಣ್ಣ ಕಂಬಳದ ಕಮೆಂಟ್ ಬರ್ತದೆ ಓಯ್ ನೀ ಅರವಿಂದ್ ಬೋಲರ್ ಇಷ್ಟನ ನವೀನ್ ಪಾಟೀಲ್ ಇಷ್ಟನ ಕಟ್ಟಪ್ಪಿ ಅರವಿಂದ್ ಬೆನುಂಡತ್ತಿ ಕಣ್ಣು ಕಣ್ಣು ಚಪಾತದು ಇಂತ ಪಾತ್ರದ ಕೈಟ್ ಬರುತ್ತೆ ಓ ಕೊಡೆನೆ ಪಾನ್ ಬಿಡೋದ ಕೊಡೆನ ಪಾನ್ ಬಿಡೋದ ಪಾನ್ ಬಿಡೋದ ಕೊಡೆನ ಒಂದನ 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 ಉಂತುಲೆ ಓ ದೇವರೇನೆ ಪಾನ್ ಬಿಡೋದ ಕೊಡೆನ ಎಲ್ಲಿ ಉಂಡು ಹೌದಾ ಹಾ ಅವು ಹೋತುನಲ್ಲ ಅವೇ ನಾಲ್ಪರ್ದು ಪೆಜ್ಜಿಂದ ಕೆತ್ತಿದಾರಿಂದು ಅದೇ ಹೋತದಲೆ ಒಂದು ಬಿತ್ತು ಕಲ್ಲು ತೋರಿನ ಆತ್ಮಲ್ಲ ನನನೆಲ್ಲಿದ ದೈ ಉಂಟು ಭಾರಿ ಕಂಪವು ಮತ್ತೆ ತಜಂಕ ಸೊಪ್ಪುಂಡಿ ಪೋನಾಗ ತಜಂಕಲ ಕೊರ್ತೊಂದು ಪೋಯಿನಮ್ಮ ಅದಂಕುಂಡ ಅಲೆ ಮೂಲುಂಡತಿ ಉಪ್ಪಲ್ಲಿ ಇರೋದಿಲ್ಲ ಗಟ್ಟಿ ಬಂದ್ಬೋದಿ ಪೆಲಕಾಯ್ದ ಗಟ್ಟಿಯಾ ಪೆಲಕಾಯಿ ಉಂಡು ಬಸ್ಸ ಬಂದಾಗ ಮಾತದೆ ಟಲ್ಪರ್ ಮಾಡಿದ ಟಲ್ಪರ್ ಮಾಡಿದ ಈ ಬಕ್ಕನ್ಯಕ್ಕೆ ಪತ್ತು ನನ పోయి ಬೈಕ್ ಇದೆ ಹಂಚಿపోಯ ಅವಕ್ಕೆ ಗೊತ್ತಾಗ ಸೋಕ್ ಹಾಕೊಂಡಿ ಆ ಕೊತ್ತಲು ಸೋಕು ಅಯ್ಯೋ ಇದು ಬಂಗೋಡು ಬಂದ್ಕೊಡ ತಿಂಡಿ ಇನಿ ಮಾತ್ರ ಎಲ್ಲಜ್ಜಿ ಹೋಗರ ಬರ್ಸ ಅತ್ತೆ ಅಂಜಿ ಸೈಡ್ ಪೋಯ್ ಅಂದಿ ಬಂಗಾರ ಪೌದುಲಾಲು ತುಂಬೆದ ಗಿಡ ತುರಿಯದ ಈ ಟಿಪ್ಸ್ ನೆಲನೆಲ್ಲಿದ ಪಕ್ಕ ತಜಂಕ್ ಮಡ್ರೆಂಕಿದ ಅದ ಕೊಡ್ನೆ ಅಲ್ಲ ಮಿತ್ತು ಕೊಡ್ನೆ ಅಲ್ಲ ತೋರ್ಲಗೆ ಮಂಗಾಟ ಕೊಡ್ನೆಲ್ಲ ಕೊಡ್ನೆಲ್ಲ ಲೆತ್ತಾತೆ ಒಂದು ಓಲ ಗುಡ್ಡೆ ಲೆತ್ತಾತಿದೀನಿ ಕೊಡ್ನೆಲ್ಲ
అయితే పోలే అప్పుడు అంచొద్దు ఇంకో పిట్టు ದೌನಾ ಪೂಜೆ ದೇವರ ಬೋಡ ಮ್ಯಾಗಿ ಕೆತ್ತಿ ಕುದಿಪು ಮಲ್ಪಾದ ಕೊರ್ಪುನ ಮಲ್ತದ ಖಾಲಿ ಬಡ ಪ್ಲಾನ್ ಏತಿಗೂ ತಿರ್ಗಾವರಿಯ ನೀರು ಓಡಿ ಏರಿಯ ಬುಲ್ಲೆ ಏನು ವಿಜಯಕ್ಕೆ ಇಂಚಿ ಬಲೆ ಬಿಲ್ಲ ಬೆಚ್ಚಾಪುಂಡು ಸುಮಾರು ಮರಕ್ ಬಾ ಮರಕ್ ಬರ್ತ ನೀರು ಓಡಿ ಮರಕ್ಕೆ ಬರ್ತೀನಿ ನೀರು ಓಡಿ ಏನಕ್ಕೆ ಬಲ್ಲ ಬೋಡು ಬಲ್ಲ ಬಲ್ಲ ಮೂರು ದೆಪ್ಪಲೆ ಮೂರು ನೀರು ಬೂಜನ ಮಗ ದರ್ಪಣೇರಿ ಆರು ಬೂರಿ ಎರಡು ಆರು ದೆರ್ಪೇರು ನೆಕ್ಕು ಬಲ್ಲ ಬೋಡು ಬೂರು ಕಂದು ಬರಲೆ ಬೂರು ಅಂದನ ಅಯ್ಯ ಸೋಕ ಮರಕ್ ವಾರೆ ಎಲ್ಲಿಪ್ಪನಾಗದ ಎನ್ನುಂಡು ಮರ ಬೊಲ್ಲೆ ಅಂದ ಕಟ್ಟಲೆ ಮಿತ್ತು ಹೆಂಗ್ ಕೊರ್ಲೆ ಅವ್ ಬಲ್ಲ ಕೊರ್ಲೆ ಎಲ್ಲಿಪ್ಪನಾಗದ ಎನ್ನುಂಡಾತ ಏ ವಿಜಯ್ ಇವನ್ ಬೇರೆ ಅನ್ಬೋ ಬೊಡ್ಸಿ ಬಿಡು ನೆಟೆ ಎಂಕ ಕೊಯ್ಲಾಡ್ಬು ನೆಟೆ ನಮ್ಮನ ಇಲ್ಲದಲ್ಪ ಸಂಘ ಬೆಟ್ಟುಡು ಮಂಗೇರ್ಲು ಮರಾಠಿ ಇಪ್ಪುನು ಮೂಲು ಕೊಡ್ದ ನಮ್ಮ ಮರಾಠುಲ್ಲ ತಾ ನಮ್ಮ ಮಂಗನ ನಮ್ಮ ಬೇಕೆಲ್ಲ ಅಲ್ಗ ಒಂದಿಲ್ಲ ಜಪ್ಪಡುತ್ತ ಸುಮಾನ್ ಇಡಲ್ಲ ಬಚ್ಚಿಂಡ ಹೆಂಗ ಬಚ್ಚಿಂಡ ಕಟ್ಲೆ ಸುಮಾನ್ ಇಡೇ ಬಾಲ ಮಾರ ಓ ನಿಕಲ್ ನಿಕ್ಲೆ ಮುರ ಪತಂದ ಆಯ್ಜಿಯ ಮಿತ್ತು ಕಟ್ಲೆ ಮಿತ್ತು ಮೂರು ಕಕ್ಕೆಂಡಿದಲ್ಲ ಎಡೆ ಕಟ್ಲೆ ಮಿತ್ತು ಮಿತ್ತು ಈ ಮೇಟೆ ಆಯ್ತಾ ಈ ಮೇಟೆ ಅವ್ವ ಆಹಾ ಹಿಂದೆ ನೀರ್ ಬರ್ತಲೆ ಕಟ್ಟಡ ಅಯ್ಯೋ ಬೋಲ್ದಂಗಿ ಎನ್ನ ಕೊಡ್ಡೆ ಅಲ್ಲ ಬಾಲ್ ಬಿಡೋದ ಕೊಡ್ಡೆ ಉಂಡು ಪಾನ್ ಬಿಡೋದ ಕೊಡೆಯನ್ನ ಬಾಲ್ ಬಿಡೋದಾ ಇಟ್ಲ ಸಂಬಾಲ ಕೂಡ ಬೇಲೆದ ಇಟ್ಲ ಸಂಬಾಲ ಕೊಡೆಟ್ ಸಂಬಾಲದ ಅದ ಬಾಡಿಗೆ ಬಕ್ಕ ಧರ್ಮಗವು ಓ ಇದು ಬಾಡಿಗೆ ಅಲ್ಪಡ್ದಡೆ ಗೊಂಜಿ ಕಟ್ಟರೆ ಅಪ್ಪುಜಿ ಸುಮಾನು ಜಾಗ್ರತೆ ಆಗ ಅಭ್ಯಾಸ ಉಂಟು ಇಲ್ಲದಲ್ಪ ಮಂಗಿಯವ್ರು ಲಂಚೇನೆ ಹೋಗ್ಬೋದು ಐದು ಹಿಂಗ್ ಕಟ್ಟುನು ಐದು ಇಂಚ ನೀವು ತೊಂಡ್ರವ ಇದನ್ನ ಅವು ಕಟ್ಲೆ ಐನಂಚು ಕಟ್ಲೆ ಅತ್ತ ತಡೆಗೆ ದಿನ ಬಡಿ ಅವು ಕಾಮಿಡಿ ಆಗ್ತದೆ ನೆನ್ನೋಡೆ ಕಟ್ಟುನು ಮೇ ಮಾಗೆ ತಿಂಜಿನ ಆತೆ ಹೋಗ್ತವೆ ಮನ್ನ ತುಂಡು ಮರಸ ನೀರು ಬರ್ತದೆ ಕೂಡ ಮಸ್ತುಂಡ ಓಲ್ ಬಂದ ಎಂಗ್ಲ ಮುಲ್ಪ ಕೊಡ್ನದ ಅಲ್ಪ ಆಯ್ತು ಆ ಒಂದು ಹೊರ್ಯಾನಿ ಕೆಂಡದ ನೆಟ್ಟು ದಾಳ ಒಂದು ಮಾರ್ರೆ ದೇ
ಎಂದದು ಚಾಕು ಬೋರ್ಡ್ ಆಗಿ ಇರೋಡು ಬ್ಯಾಕ್ಗ್ರೌಂಡ್ ಎಡ್ಡೆ ಎತ್ತರ ಅವೆಲ್ಲ ಮುಚ್ಚಿ ಅಲ್ಪ ಕಲ್ಲು ದೋಚಿ ಕಲ್ಲು ಅಲ್ಪ ಅಗಾರ್ ಪೂರ ಎಡ್ಡೆ ಎತ್ತಿನ ಸ್ಕ್ರೀನ್ ಮಾಡಿ ಬೇಡಿ ಮಾರ್ತ ಎಂಗಿನ ಗೊತ್ತುಂಡಾ ಅಲ್ಲಿ ಮಾರ್ದ ನಮ್ಮ ಎಲ್ಲಿ ಬೇಟಿ ಮಾರ್ದ ಮಾಲ್ತ ಒಂದಿತ್ತ ಹೌದು ಅಲ್ಲಿ ಮಾರ್ದ ಕಾಯ್ ಬೇಟಿ ಮಾರ್ದ ಮಾರ್ತದ ಎಂಡಕ್ಕೆ ಅಲ್ಲ ಐತೆ ತುಂಡು ದೈಟ್ ಹೌದಾ ಅದೇ ಅರ್ಧಗ್ ಬುಡಿಯರತ್ತ ನಿಖಿಲ್ ಸಿಂಚಿ ಬರ್ತಾರೆ ಎಂತಲು ನಾವು ಬೇಡಿ ಮಾಡ್ತಕ್ಕಂತೀವಿ ಎಂಜಿನ ಅಂದು ಕಾಣ ಬಂದಿದ ಖರ್ಚು ಮಾಡ್ತಿಲ್ಲ ಕಾಂಡು ಮಾರ ದೇವರ ನಾನು ಬುಕ್ಸೋಟ ಮೂಲೆ ಉಂಪುಣು ದಿನ ಮುಂಜೆ ಎಪ್ಪುಣು ಮೂಲೆ ಪೂರ ಮೂಲೆ ಅಂದ ದಾಲ ಬೇಲೆಜ್ಜಿ ದಾಲೆಜ್ಜಿ ಬ್ಯಾಂಕ್ ಮ್ಯಾನೇಜರ್ಗೆ ಹೋಗ ಏರಿ ಮ್ಯಾನೇಜರ್ ಓಲೆ ಉಂಪುಣು ಅಡೆ ಹೋಗ್ತಾ పోయి సూపర్ ఎప్ప బంగారు నల్ల పిల్లి గులోను డైలాగ్ ఉండు ఈ కల్పర ఓపెనదా అవు కల్పర ఓపెనై అందది పెట్టు నిక్కు కైకి తిక్కుజిరాల ಇದು ಚಡಿ ಬರೋಡು ಎಂಗ್ಲ ಮೇರೆ ನಾಳೆ ಉಂಡು ಗಜ್ಜಲ್ ಜರ್ಲಿ ಬಂದಿದ್ದ ಪುರಿ ಸಾಯ್ಪುಂಡು ಮಾರಾಯ ಅಯ್ಯೋ ದೇವರೇ ಎಕಡೆ ಎಂಕ್ ಬಡ ಅಂತ ನಿತ್ಯನೇ ಬಡಾಪುಂಡು ಬಡಾಪುಣಿ ಇಂಕ ಮಾತ್ರ ಬಡಾಪುಜಿ ಯಾವ್ದು ಮ್ಯಾಗಿ ಯಾವ್ದು ಎಂಕ್ ಬಕ್ಕಲ ಕೂಡ ಬೋಡ ಮೂಜಿ ಪ್ಯಾಕೆಟ್ ಉಂಡು ಯಾವ್ದು ಮೂಜಿ ಪ್ಯಾಕೆಟ್ ಒಂಜಿ ರಡ್ಡು ಮೂಜಿ ಏ ಅಲ್ಲಿ ಮೋಲ್ ನಿಂಗೊಂದು ಬರೋದಿಲ್ಲ ಅಲ್ಲಿ ಅಡೆ ಬಂದಾಗ ಖಾಲಿ ಆಪುಲ್ಲ ಟೊಮೆಟೊ ನೀರು ಉಂಡಮ್ಮ ದಾಯ ಕಲ್ತು ಧರ್ಮ ಗೊತ್ತಿದ್ದೀನ ಬಂದಿದ್ದು ಜನ ಈ ಅರ್ಧ ಕಾಲ ಮಂಗೆ ಕೆತ್ತಿದೀಪನೆ ಯಾನ್ ಸೈದೇನ ಬೆಯ್ಯರ ದೀಪುನು ಬೆಯ್ಯರ್ ದೀಪುನು ವಾ ಮೊಬೈಲ್ ಬೆಯ್ಯರ ದೀಂಡು ರಪ್ಪತ್ತೆತ್ತಿ ಬೆಯ್ಯ ಹೊಡಿತೆ ಓ ಕುದನಿ ಮೊಬೈಲ್ ಮೇ ಇನ್ನ ಉಂದೆಪ್ಪು ಐಫೋನ್ ಬಚ್ಚಿ ಏಪಲ್ ಐಫೋನ್ ದೆ ಪರನ್ ಪಾಪದ ನಿಕ್ಲೆಗ್ ತಿನಿಯರ ಬೋರ್ಡು ನಿಕ್ಲೆಗ್ ಮುನ್ ಸೂಪರ್ ಯಾನು ಆತು ಕೊಚ್ಚಿದು ಕೊರಿಯ ಸೂಪತ್ತವನ ಬೇಲೆ ಪಂಜನ ಪಂಜನ ಆನಲ್ಲ ತಿನ್ಪುನ ಬೇಲೆ ಆನಲ್ಲ ನಿಕ್ಲೆ ಲಂಚನೆ ಲೆಪ್ಪೋದಿ ಇಂಕ್ಲೆ ಅಂಕಲಿಂದ ಸಚಿನ್ ಸಚಿನ್ ನಿತ್ತೇನೆ ಸುರ್ಮ ಈ ನನ್ನ ಸೂಪರ್ ತಾಂಡುಂಡ ತನ್ನ ಬಂದಿದ್ದೀನಿ ಚಿನ್ನ ಚಿನ್ನ ಬೋರ್ಡು ಉಂಡು ಚಿಮ್ದೆನ್ನೆ ಎಮ್ಮೆನ ಬೈಕ್ ರಕ್ಷಿತನ ಬೈಕ್ ಉಂಡತ ರಕ್ಷಿತ ಬೇಕು ಕಾರ್ ಉಂಡ ತನ್ನ ಬೈದ್ ಚೂರ್ ದೆಪ್ಪಗ ಪಿರ ಬೋರ್ಡ್ ದನಿ ಗಟ್ಟಿಲ್ಲೇರು ಐಕ್ ಪಾಡ್ದಿನೇ ಕಮ್ಮಿದವಾರ ಅವೇ ಅವು ಯಾವ್ದು ಬೋಡತ್ತ ಫೋನ್ ಕೂಡ ಬೋಡತ್ತ ಪೋಡತರು ದನಿ ಗಟ್ಟಿಲ್ಲೇರು ಮಲ್ಲೆ ಇಕ್ಕಿಲ್ಲ ಅಟ್ಟಿಲ್ ಮಲ್ಪುಣ ಮೇರೆ ಸತ್ಯವಂತ ಬಯ್ಯ ಇರ್ಲಕ್ಲೆ ಸೂಪತ್ತೋ ಲೆಂಚ ಕಲ್ಪವೆ ಲಕ್ಲೆ ಗೊತ್ತುಂಡತ್ತೆ ಹೊರಡೆ ಪತ್ತೋಡ್ ಬಂಡ ಆಂಡ ಎಲ್ಲ ಕ್ಲಾಸ್ ರೂಮ್ ಡೈಲಾಗ್ ಉಂಡು ಅದು ವಾನಮ್ನೆ ಕೊಚ್ಚಿನ ಮಾರೈ ಎಮ್ಮೆ ಮಟನ್ ಶಾಪ್ ಹಿಡಿತೆ ನಾನು ಕೋರಿಗೊಚ್ಚು ಒಂದಿತ್ತೆ ನಂದು ಇಂಚ ಕೊಚ್ಚಿದಲ್ಲ ಅದು ದುಮ್ಮದ ಜಲ್ ನೋಡಿ ಕೋರಿಗೊಚ್ಚು ಅಂತೇನ ಆಯನ ದನಿ ಅದಿತ್ತೆ ಕೋರ್ದಂಗ ಬೊಂಬೈಡಿ ಯಾನ ಕೊಚ್ಚಿ ಬೊಂಬಾಯಿ ಆಯನ ಕೊಚ್ಚು ಅಂತ ವೈನಿಯ ಅವು ಉಂಡು ಬಡು ಉಂಡು ಉಲದಿಯರ ನಮ್ಮ ನಮ್ಮ ಕುಸಲಿ ಏಪಲ ಗಾತಿಗೆ ಪಕ್ಕ ಸಾರಿ ಕೇಳಲ್ಲ ನಮ್ಮ ಏಪಲ ಗಾತಿಗೆ ದೆಪ್ಪರ ಬಲ್ಲಿ ನಮ್ಮ ಏಪಲ ಗಾತಿಗೆ ದೆಪ್ಪರ ಬಲ್ಲಿ ಸಾರಿ ನಮ್ಮ ಕೇಳಲ್ಲ ಏಪಲ ಕುಸಲ್ ಏ ಕೋಲ್ಡ್ ಉಂಡು ಎಂಕ್ ಬಾಜಲ ಹಾಕುಡು ಅಲ್ಲ ಕೋಲ್ಡ್ ಹಾಕಲ್ಲ ಏ ಕೋಲ್ಡ್ ಉಂಟು ಬೆಚ್ಚ ನೀರು ಆಂಟಿ ಹಾ ತೆತ್ತಿ ಕೆತ್ತಿ ಚೋಂದೆಪ್ಪೆ
ಬರ್ಚಿ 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 ಅವೆ ನಿಂಜೆ ತಾಳುಂಡು ಮಾರೆ ಬರ್ಚಿ ಐನ್ ತಿನ್ಲಕ ನೆನ್ಲ ಪೂರ ತಿಂದು ಖಾಲಿ ಮಾಡ್ಕೋಚ್ ಅವ ಟೇಸ್ಟ್ ಆಪುಜಿ ಆಂಟಿ ಫಸ್ಟ್ ನೀರಲ್ಲಿ ಪಾಡೋಡ ಪುಣ್ಯಾತ್ಮ ಇದು ಈ ಹೊಲ್ತು ಬೈದಿನಿ ಪಾಡಿಯ ತಿತ್ತು ಬೂರುಂಡು ಉಪ್ಪು ಉಪ್ಪು ಕಾಣಾಯ್ತನತ್ತ ಚೂರು ಉಪ್ಪು ಬಾಳ ಬೇಪುಣ ಉಪ್ಪು ಪಾಡ್ನಲ್ಲ ಏಟ್ ಬೈಪುನ ಪುಣ್ಯಾತ್ಮ ನೀ ಕೇರ್ ಬನ್ನಿ ನೀ ಕೇರ್ ಬನ್ನಿ ನೀ ಈ ಆಟಿಲ್ ಮಾಡ್ಕೊಂಡು ಯಾಕೆ ಆಟಿಲ್ಲ ಅಂటున్నా ಯಾಲ ಮಲ್ಪ ಯಾವ ಕಟ್ಟುಗಾಲಟ್ಟು ಡ್ಯಾನ್ ಯಾರೇ ಮರ್ಯಾದಿಜ್ಜಿತ್ತೆ ಅವು ಬಾಯ್ದಿಲ್ಲ ಕಡೆ ಬಾಯ್ದಿದೆ ಪಕ್ಕೊಂದು ಆಯ್ತು ಅಂಚ ಬಾಯ್ದಿ ಅವು ಕುಗೆ ಕಮ್ಮೆನ ಬರು ಅಂದ್ರೆ ನಂಗೆ ಪೂರ ಕಾರ್ಯ ಅರ್ಧ ಒಂದು ಗಂಟೆ ಓಡೋದ ಸೆಕೆಟ್ ಆಫ್ ಜನ ಕುಜಲ್ ಶುರು ಮಾಡ್ತಾನೆ ಬಡ ಒಂದು ಬಾಯ್ದಿ ರಪ್ಪ ಬೇಯ್ತಂಡತ ಬೇಗ ಬೇಕು ಬೇಗ ಬೇಯ್ತಂದಿಲ್ಲ ಬೊಕ್ಕೆಂಜ ಮಾಡಿ ಬೊಕ್ಕೆಂಜ ಮಾಡಿ ಚೂರು ಬೇಯ್ತದ ಅದು ಮ್ಯಾಗಿ ಪಾಡ್ಗ ಬೇಯ್ತದಾದ ಇದ್ರ ಮಸಾಲೆ ಪಾಡು ಮಸಾಲೆ ಐತೆ ನೀರುಳ್ಳಿ ಟೊಮೆಟೊ ಬಟಾಣಿ ಬೊಕ್ಕ ಬೊಕ್ಕ ಅವು ಪೂರ ಬೇಯ್ತದ ಇನ್ನು ಮ್ಯಾಗಿ ವಾಡ್ನಾತ ಒಡ್ಡಿ ವಾಡೋಡ ಬೊಕ್ಕ ಐದೊಕ್ಕ ಮ್ಯಾಗಿ ವಾಡ ಐದೊಕ್ಕ ಕೆತ್ತಿ ವಾಡ್ಗಾತ ಬೇಯ್ಜಿ ಬೇಯ್ಜಿ ಟೊಮೆಟೊ ಬೇಯರುಂಡು ಬಟಾಣಿ ಮಾತ್ರ ಬೇಯ್ತೀನಿ ಮರ್ತಾತುಂಡೆ ಮರ್ತಾತುನ ಬೋ ಕನ್ನಡ ಪೂರ ನೀರು ಬರ್ಕೊಂಡು ಹೋದ ನಮ್ಮ ದಿಕ್ಕೆ ಮಲ್ಪುದೆ ಆತ ಗ್ಯಾಸ್ ಮಲ್ತ ಅಭ್ಯಾಸ ಆತ ಅಂಚೆನ್ನ ಅಂದಯ್ಯ ಈ ಸುದೀಪ್ ನಂದು ಬೇಲೆ ಬರ್ಚಿತ್ತುಂಡ ಆಯ್ತಾ ಅದ ನಮ್ಮ ಕೊಡ್ಯಾಡ್ಕೊ ಸೀದ ಇಲ್ಲಾಗಿ ಪೋತೋರಿ ನಮ್ಮ ಕಥ ಅಂದ್ ಫ್ರಿಜ್ ಕೋರ್ ರೆಡಿ ಇತ್ತು ಇಲ್ಲ ಆಯ್ತು ತಿಂತಲ್ಲ ಮತ್ತೆ ಮುಗಾಡ್ತೀಯನ ಪಕ್ಕಡ ತಿನ್ನಲ್ಲ ಬೆಡದ ಇಜ್ಜಿನಿ ಬರ್ರಿ ರೈಟ್ ವಾರೊಂದಿಲ್ಲ ಸೈಟ್ ವಾರಕ್ಕೊಂದಿಲ್ಲ ಎಂಕ್ಲೆಲ್ಲ ಬಾಜಲ ಹಾಕೊಂಡ ಎಂಕ್ಲೆಗ ಎಂಕ್ಲೆ ಬರ್ಚಿ ಪಕ್ಕಡ ಅನ್ಯಾನ ಬರ್ಲೆ ಬರ್ಲೆ ಸುದೀಪ ಸುದೀಪ ಬರ್ಲೆ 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 ಪಾಡ್ಲಿ ಪಾಡ್ಲಿ ಮ್ಯಾಗಿ ಪಾಡ್ಲಿ ಹಾಡೋರ ಪೂರ ಹಾಡ್ದಾಡತ ನೀರ್ಯಾವನ್ನ ನೀರೇ ಮಾಡಿದ ಅಂತ ಹಾಡ್ದಾನ ಕೆತ್ತಿ ಕೆತ್ತಿ ಅವು ಬಿಸತಿ ಉಂಡು ಸ್ಟಾರ್ಟ್ ಹಾಯ್ ಹಲೋ ಯು ವಾಂಟ್ ಇಂಗ್ಲಿಷ್ ಬರ್ತದೆ ಪಾತ್ರೆ ಬಣ್ಣೆತ್ತ ಅಲ್ಲ ಅವನ ಪ್ಲೇ ಅಲ್ಲ ಅಲ್ಲ ಅವನಿದೆ ಅದು ಅವನಿದೆ ಅಲ್ಲ ಓಯ್ ನೀರು ಮುರ್ಕ ಇರ್ಲಾ ನೀರು ಮುರ್ಕಲಿ ಅಣ್ಣ ಎಕ್ಕಡ್ತಾನೆ ಸೋಕ್ ಬಾತಿತ್ತು ಬಕ್ಕ ಕ್ರಾಪ್ ಮಾಡ್ಬೇಕ ಅರ್ಧ ಅರ್ಧ ಬೇಟ್ ಮಂತ್ರ ಅಂತ
దేవుడి జండల్ పరి సావులే సారీ మొదలు కట్టింది సావు జోకులే కమిదే ಹೆಂಗ್ ಕೊಡ್ತಿತ್ತು ಮಾರಿ ನಾನು ಅರ್ಧ ಬಸ್ ಬಂದೆ ಬೈನು ನೀರಾ ಬಾಟ್ಲಿಯಾ ಕನಕ ಸಚಿನ್ ಪುನಕ್ ತುಮನ್ ಬಲ ತುಮೆ ಜೀವ ಖಾಲಿಯ ನನಗೆ ರೇಟಿಗೆ ಬರಗಾಲ ಹೆಂಗ್ ಕಾವು ಮ್ಯಾಗಿ ಮಂದಿ ಜಮ ರಾತ್ರಿ ಊರದು ಪ್ಲೇಟ್ ಬರ್ತಂದ್ರೆ ಅದಂತ ಕೊಡ್ತೀನಿ ಅಲ್ಲ ನಾನು ಉಪ್ಪು ತುಪ್ಪೆ ಮ್ಯಾಗಿದೆ ರವಾಯ್ದ ಎತ್ತಿ ಓಡ ಇನ್ನದೇ ನಿನ್ನ ಇನ್ನದೇ ನಾವು ಊರಿ ಸಣ್ಣ ಕಟ್ ಬಂದು ತಟ್ಟೆ ಮಾಡೋಣ ತಟ್ಟೆ ಮಾಡಿ ನಾನು ಬೈಯಡು ಕುಡಂಗ ಸಾಲಾಗಿ ಬನ್ನಿ ಒಂಚೂರು ಉಂತೆ ಬೇಯ್ತರ ತುಪ್ಪೆ ಒಂದು ಸಣ್ಣ ಮುಡ್ದೊಡಿ ತೆತ್ತಿಗೆ ಗಲಾಟೆ ಒಂಚೂರು ಉಂಟೋನು ಉಂತುದೆ ಒಂಜ ಮಿಕ್ಸ್ ಮನ್ಪಾನು ಚೂರು ಉಂತು ನಿದಾನ ತಮಸಾರ ಮರ್ಯಾದಿಜ್ಜಿ ಬಿಡು ಬೊಡ್ಡೆ ಮಾರ ಕೆತ್ತಿ ಅಂದು ಡ್ರೈವರ್ ಪಾಪ ನಾನೇ ನಿಕ್ಲೇದು ಮಂತ್ ಬಲನ್ನ ಬಲಕ್ಕ ಒಂಚೂರು ಡ್ರೈ ಅವಡಿ ಹೆಂಚಿನ ದಿನ ಗೆಜ್ಜೆ ಒಂದು ನಿಮಿಷ ಎನ್ನ ಬಾಡುತ್ತೇವೆ ಫುಲ್ಲು ನೆಟ್ಟು ಪಂಚ ಕೂಡ 2 ನಿಮಿಷ ಅಮ್ಮ ಅಲ್ಪ ದೊಮ್ಮುಂಡಿ ಅಣ್ಣ ದೊಮ್ಮುಂಡಲ್ಪ ಅಲ್ಲ ಅಂದಿಗೆ ಪಜ್ಜಿಗೆ ಪೂರ ಮಾಡೋದು ಬೇಡ ಬೆಚ್ಚ ಬೆಚ್ಚ ದೆಪ್ಪುಲೆ ಅಡಿ ಬರ್ತುಂಡು ಬರ್ಸ ಐದೋಡು ಬಾಡ್ಸೋಕ ಚಲಿ ಅಪ್ಪಣ ನಿಕ್ಕ ಚಲಿ ಅಪ್ಪಣ ಬಲ ಚಲಿ ಆಯ್ಪುಲೆ ಚಲಿ ಆಂಟಿ ಹಿಂಗ್ ಬಡ
ನಾನು ನೋಡಿ ಕೂಡ ಬಯ್ಯ ಬೋಡ ಆಂಟಿ ಬಾಲೆಲ್ಲ ಬೋಡ ಆಂಟಿ ಕುಡಾರ ವರ್ಕನ ಆಂಟಿ ಕುಡಾರೆ ಮೆಮೊರಿ ವರ್ಕ ಎಂಜಾನ್ ಪೋಯ ನೆಕ್ಸ್ಟ್ ನೆಕ್ಸ್ಟ್ ಇದೇ ಹೋಯ್ತು ಪಂಚಾಯತ್ನಾಗ ನಾವು ಮೊನ್ನೆ ಕೋರಿದೀನಿ ನಮ್ಮ ತಂದಿಡಿ 10 ಸಾವಿರ ಅವಧಿ ತಂದೂರಿ ಮಲ್ಪುಗ ಮಾಸ್ಟ್ ನನ್ನರ ತಂದಿಡ ಅನ್ಪೋನ ಓಲ್ ಇಲ್ಲಡ ಕುಡಿದೇ ಬರೋಣ ಇದೇಗೆ ಮತ್ತೆ ಬೇತಿಕ್ಕೆ ಬರ್ಕೋಡನ್ನಲ್ಲ ನಮ್ಮನ ಗುಡ್ಡೆಡು ನಮ್ಮ ಗುಡ್ಡೆಡು ಪಂಡ ಅರ್ಥ ಅಮ್ಮ ಯಬೋ ಯಬೋ ಅಂದ ಪೋಯೆ ಗುಡ್ಡೆದ ಪತ್ತ ಉಂಡವು ಕೆಕ್ಕಿದು ತಿಕ್ಕೊಂಡು ഞാൻ കഴിച്ചതിനോ നിന്റെ സ്കൂൾ ತೆಂಗು ದೊಡ್ಡది ತೆತ್ತಿ ಸೈತೆ ಮಾರ್ಲಿ ಯಾವ ಸೀಮೆ ಅಣ್ಣ ಮಾರ್ರೆ ಎಂಚಿನಿ ಅಣ್ಣೆ ಎಣ್ಣೆ ಬಂದ್ಕೊಡು ಅವನ್ ಕೆಲ್ಲಿ ಅಪ್ಪ ಕೊಡ್ದು ಲೆಕ್ಕ ದೊಡ್ಡ ಕುಲ್ಲರ ಜಾಗಿದ್ದು ಜ್ಯೋತಿ ಜ್ಯೋತಿ ನಾ ಇದು ಟೇಸ್ಟ್ ಉಂಟು ಪನೀರ್ ಅವು ಇಂಚಿಕನ್ ಇಂಕ ಮ್ಯಾಗಿದ ಟೇಸ್ಟ್ ನಾನು ಉಂಟು ಮ್ಯಾಗಿ ಟೇಸ್ಟ್ ಯಾವಂತ ಏ ಚಮಚೆ ಚೌಂಟಿಜ್ಜಿ ಚಮಚ ಎಂಟ ಉಂಟು ಬಲೆ ಅತ್ತಿ ಆಂಟಿ ಈರ ಮ್ಯಾಗಿ ಟೇಸ್ಟ್ ಬೇಕಲ್ಲ ತಂದು ತಿಂತಾರ ಎಂಗಲ್ ಬೀಜದೇರ ಇರೇಕ್ ನಾಯಿ ಪಾರ್ಕ್ ಆಯ್ತು ಅವಳು ಅಲ್ತರ್ ದೀರದೆ ಎತ್ತೀನಿ ಎಂಚನ ನಾಯಿ ಲಾಗಿಂಡ ನಾಯಿ ಲಾಗಿದ್ದು ಒಂದು ಲಕ್ಷದ ಲಾಗಿದ್ದು ಮಾರಿ ಸೋಕಾಸ್ತುಂಡು ವಾವ್ 100% 100% ಡೋಂಟ್ ಲಕ್ ಇಟ್ 100% ಲೈಕ್ ಇಟ್ ಬಂದ್ ಮಾರ್ರೆ ಇಗಲ್ದಾಟ ನಿನ್ನ ಇಂಗ್ಲಿಷ್ ಲವರ್ ಪೂಜೆ ಡೋಂಟ್ ಲಕ್ ಇಟ್ ಮರ ಬೀಜದ ಮರ ಸಾಲೆ ಬೋಲೆ ಅನ್ನ ಗುಡ್ಡೆಡು ಬೀಜದ ಮರ ಗುಡ್ಡಡ್ಕೊಳ್ತೀನಿ ಆ ಟಾಯ್ಲೆಟ್ ಹುಡ್ಕೊಳ್ತೀನಿ ಕುರ್ಚಿಯಲ್ಲಿ ಶೀ ಅವರ್ತಿ ಹೇಳ್ತಿದ್ದೇನೆ ಬನ್ನಿ ಅವು ಕಟ್ಟ ನನ್ನ ಮ್ಯಾಗಿ ತಿಂದ್ರೆ ಬರ್ತಿ ಬರಡಿ ಬರಡೆ ಯಾಕಲೇದು ಸೌಂಡ್ ಏಸು ಹೋಗದನ್ನ ಅಂದ ಮೂನು ತುಲ ಒಂದು ದೇವರು ಕೊಡ್ತೀನಿ ಸೌಂಡ್ ಆರು ಬಂತಾರ ಅದ್ರ ಬೋರ್ಡ್ ಹೊಡೆದ ನೈನು ಹಾಲ್ ಮಾಲ್ ಮುಂದೆ ನಮ್ಮೆ ಕೊಡ್ತೀನಿ ಚೌಂಟ್ ಉಂಟಾರಡ ನಿನ್ನ ಮೇಲೆ ಹೆಂಗ್ ಕೊಡ್ತಿದ್ವಿ ದೇವೇರು ಕೊಡ್ತುಂಡ ದೇವೇರು ಕೊಡ್ತುಂಡ ದೇವರು ಕೊಡ್ತೀನಿ ಒಂದು ಅವು ದೇವರು ದೈಕುಲೆ ಕೊಡ್ತೀನಿ ಮರ ಕೊಡ್ತೀನಿ ನಾವು ದೇವೇರು ದೈಕುಲೇನ್ ಕೊಡ್ನೇಟ ತಿನ್ಲಿ ಈಜಿ ನನ್ನ ಬಟ್ಟಲು ಮಾಡ್ಲಿ ಹೆಂಗೋರು ಹೆಂಗ್ ಸೌಂಡ್ ಕೊಡ್ಸಿ ನಿಕ್ಲೆ ಒಂಜಿ ಅತ್ ಸಮಾಧಾನ ಪನ್ಲೆ ಡೈಲಾಗ್ ಉದಾನೆ ಏ ಬಾರ್ ಸೋಕಾತು ಸೋಕಾತು ಇದು ಮಾರ ಆ ಬಿರ್ತುದುಂಡು ಒಂತಂಡ ದಕ್ಕೆ ನನ್ನ ಕುಲಕ್ಕಲು ಬರ್ಪ ನಿಕ್ಲೆ ಬೇರೆ ನಿಕ್ಲ ಬೇರಿ ಅಮ್ಮನ ಬೇರಿ ನೀಲ ಉಲ್ಲ ಮಂಗ ಗುಚ್ಚಾರ ಅವ್ಳು ಗುಚ್ಚಾರ ಚೂರು ಅವ್ ಗುಚ್ಚಾರ ಅವಾತು ಒಯಿನ್ ಮರ ತುಂಡ ಲೈನ್ ಮರ ಪರಜ್ಜಿ ನಮ್ಮ ದೇವ ಪಂಚಿ ಮಾರ ಯಾವ ಯಾವ ಮಾತಾಡಲ್ಲ ಪಾತ್ರ ಅಂದಿಲ್ಲ ಜ್ಯೋತಿ ಹೊಡ್ತಿ ಮನಿ ಪೂಜಲ್ ನಿಂಗು ನಡಿ ಬಿಸಿ ಆಗ ಅದು ತುಂಬಾ ಫೇಮಸ್ ಆತಲ್ಲ ಮ್ಯಾಗಿ ನಿಂಗೆ ತಿನ್ಪು ನಂಗೆ ಡಿಫರೆನ್ಸ್ ಉಂಡು ಐಕ್ ಇದು ತಿನ್ಪುನ ಮ್ಯಾಗ ತಿನ್ಪು ನಂಗೆ ಡಿಫರೆನ್ಸ್ ಉಂಡು ಇಂಚ ಮುರನ್ ತಿಂತೇನ ತೂತಾರ ಇರು ನನ್ನ ಮ್ಯಾಗಿದೀನಿ ಹೊರ್ತಿದ್ದೀನಿ ವಿಡಿಯೋ ತಿಂದು ತೂತಿದಾರ ಎಂತ ದಕ್ಕ ನೀವು ನಾನು ಅದನ್ನು ನೋಡ್ಲಿಲ್ಲ ನೀನ್ ಎಂತ ಯೂಟ್ಯೂಬ್ ಅಲ್ಲಿ ಇದ್ಯಾ ಹಾ ನೈಟ್ ಬಿಡಲ್ಲ ನಾ ಇನ್ಸ್ಟಾ ಇಲ್ಲ ಎಂತ ಮಾರ ನೀನು ಇನ್ಸ್ಟಾ Facebook. ಬರ್ತೇನೆ ಹಾ ನೈಟ್ ತೂತ ಖಾಲಿ ಹಾ ಲೇ ಕಡಪುರು ಹಾಲೊಂದು ಸಬ್ಸ್ಕ್ರೈಬ್ ಮಾಡ್ಪಡಾಯ್ತು ದೇವರ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಸಬರ ಕರ ದಿ ಕಡಪುರು ಹಾ ನನ್ನಲ್ಲ ಒಂಜಿ ಸೌಂಡ್ ಇಜ್ಜಿ ತಪ್ಪುಡು ದಿನ ಒಂದುಳ್ಳೆ ಕಾಡು ಮನುಷ್ಯ ಬೀಜದ ಇದೆ ನಮ್ಮ ಸುಮ್ಮನೆ ಎನರ್ಜಿ ಬೇಕು ಸಾಮ ಸುಮ್ಮನೆ ನಿನ್ನಲ್ಲಂತ ಬೆಕ್ಕತ್ತ ಅಣ್ಣ ಬೆಕ್ಕತ್ತ ಮಂಗ ಕಾರ್ ಗುಬ್ಬಿನು ನಾಯಿ ದಕ್ಕ ದಕ್ಕ ನಿಜತ್ತೆ ಬೇಲ್ದಾಕ್ಲಿಕ್ಕೆ ಇನ್ನೇನು ನಾನು ಪರವಲ್ಲಿ ಅಪ್ಪ ಸುಮ್ಮನೆ ಬಾಯ್ ಬೇಲ್ದೆ ಓ
ಯಾವ ಒಟ್ಟಿ ಮಂಗ ಆತು ನೇ ಅಂಚೆ ನೆರ್ರೆವಲ್ಲಿ ಬಲ ನೀರು ವಾಡಿ ಇರಿ ಯಾ ನೀರು ವಾಡಿ ಪ್ಲೇಟ್ ದಕ್ಕಿಲಿ ದಯಗ್ ಬೋಡ ತಿಂದಿ ಬಕ್ಕ ದೆಕ್ಕು ನೀರು ಮಂಡೆ ಬೆಚ್ಚ వచ్చిందమ్మా ಹೌದಾ ಸೌಂಡ್ಗೆ ಏನು ಇದು ಮಧ್ಯದಲ್ಲಿ ನಾನಿಚ್ಚಿ ಯಾವ್ದು ಇದಾಗಿ ಲಾವೇಡಿ ಬಿಡ್ತಾರೆ ನಕ್ಕೆ ಆಯ್ತೆ Oh!